ನಮಸ್ಕಾರ ಊರಿಗೆ ಸ್ವಾಗತ. ಅಂಚೆ ಕುಷ್ಟಿಪುಳ ಅತ್ತೆಲ್ದೊಬ್ಳೆ ಗೈಸ್ ಇನಿತಲ್ಲ ಒಗಡೆ మన ಕೇಳ್ಕೊಂಡು ಕಿಡಲ ವಿಡಿಯೋ ದಾಗಿ ವಿಡಿಯೋ ಕ್ಲಿಯರ್ ಅದ ನಾನು ಅಂಗಡಿ ಹೋದವನ ಐನ್ ಟೈಪ್ ದ ಜ್ಯೂಸ್ ಕೊಂತೆ ಅಟ್ ಕೆಲವು ಜ್ಯೂಸ್ ನಿಕ್ಲಿ ಗೊತ್ತು ಅದನ್ನ ಫಸ್ಟ್ ಜ್ಯೂಸ್ ಹೋಗಿ ವಾರಿ ಟೇಸ್ಟ್ ಮಾಡ್ಬೇಕ ಬಲೆ ಫಸ್ಟ್ ಜ್ಯೂಸ್ ಹೋಗಿ ಫಸ್ಟ್ ಜ್ಯೂಸ್ ಹೋಗಂಡ ಚೂರು ಎಕ್ಸ್ಪೆನ್ಸಿವ್ ಎನ್ನ ರೇಂಜ್ ಗೆ ಎಕ್ಸ್ಪೆನ್ಸಿವ್ ನಿಕ್ಕೆ 7 ರೂಪಾಯಿ ವರ್ಪುಂಡ ಅಂಗಡಿ 35 ರೂಪಾಯಿ ನೆಟ್ MRP ಎತ್ಕೊಂಡ 40 ರೂಪಾಯಿ ಇಂದೊಂಜಿ ಪೈನಾಪಲ್ ಜ್ಯೂಸ್ ಸರಿ ತುಲೆ ಡ್ರಿಂಕೋ ಅನ್ಪುಣ ವಾರಿ ಟೇಸ್ಟ್ ಮಾಡ್ಬೇಕ ಮುಂಚಿನ ದಪ್ಪಗ ಅಂಚನೆ ಈ ಜ್ಯೂಸ್ ಹೊರ ಬರುತ್ತೆ ಅಡ್ಡಿಪೊಳಿನ ಪೈಸೆ ಕೊಂಡಳ ಅಡ್ಡೆ ಅಸಲಾಪನ ಜ್ಯೂಸ್ ಅಂಚನೆ ಈ ಜ್ಯೂಸ್ ಎಂಚೊಂಡು ಬಂಡ ನೆಟ್ಟೊಂದು ವೆರೈಟಿ ಉಂಡು ನೆತ್ತಲ ಈ ಜ್ಯೂಸ್ ತುಂಡು ತುಂಡು ದಿಕ್ಕುಡು ದಾಯ್ತ ಕೂಡ ತುಂಡು ತುಂಡು ನೆಕ್ ತೂಣ 10 ರೂಪಾಯಿ ಜ್ಯೂಸ್ ತಂಚನುಂಡು 10 ರೂಪಾಯಿ ಹತ್ತು 40 ರೂಪಾಯಿ ಒಂದು ಗ್ಲಾಸ್ ಮೈಪುಗ ಓ ಒಂದು ಗ್ಲಾಸ್ ಫುಲ್ ಉಂಡು ಗೈಸ್ ಅರ್ಧ ವಾರಿ ಉಂಡು ಬಂಡದು ಅಳು ಗೈಸ್ ನೆಟ್ಟು ಎಲ್ಲ ತುಂಡು ತುಂಡು ಉಂಡು ಅದು ಅಡ್ಡಿಪೊಳಿಯ ಜ್ಯೂಸ್ ಗೈಸ್ 10 ರೂಪಾಯಿ 35 ರೂಪಾಯಿ ಎಡ್ಡೆ ಜ್ಯೂಸ್ ನಮ್ಮ ಸೆಕೆಂಡ್ ಜ್ಯೂಸ್ ಹೋಗಿ ಸೆಕೆಂಡ್ ಜ್ಯೂಸ್ ಎಂಚೊಂಡು ಬಂಡ ತೂಕ ಅಂಚನೆ ಸೆಕೆಂಡ್ ಜ್ಯೂಸ್ ಬಂಡ ನೆಕ್ 7 ರೂಪಾಯಿ ಬಂಡ ಸರಿಯಾದ ನೆಟ್ ರೇಟ್ ಇಜ್ಜಿ ತೂಕ ನೆಕ್ 7 ರೂಪಾಯಿ ನೆಕ್ 30 ರೂಪಾಯಿ ತುಲೆ ಕಾಫಿ ಬಂದ ಜ್ಯೂಸ್ ಜ್ಯೂಸ್ ಅಂತ ಹೋಜೋಡು ಶೇಕ್ ಅಂತ ಹೋಜೋಡು ಮುಚ್ಚಿದ ದಪ್ಪಗ ಮುಚ್ಚಿದ ದೆತ್ತದು ಪರದು ವಾರಿ ಉಂಡು ಬಂಡದು ಅಡ್ಡ ಕಾಫಿ ಪರಿಮಾಣ ಉಂಡು ಯಾ ನೆಕ್ 30 ರೂಪಾಯಿ ಹಾಕೊಂಡು ನಟ್ಟೆ ಮಂದೊಂಡು ಎಂಚೊಂಡು ತೂಕ ಕಾಫಿ ಅತ್ತ ಎಂಕಾತ್ ಮಲ್ಲ ಎಷ್ಟೇಜಿ ಎಟ್ಟ ಕೋಲ್ಡ್ ಕಾಫಿ ಅಂತ ಉಂಟು ಕೋಲ್ಡ್ ಕಾಫಿ ಉಂಟು ಬೆಚ್ಚೆಜ್ಜಿ ಕೋಲ್ಡ್ ಕಾಫಿ ಕಾಫಿ ಎಂಕ ಕಾಫಿ ಅತ್ತ ಇಷ್ಟೇಜ್ಜಿ ಅಂಡೊಂಜಿ ಕೋಲ್ಡ್ ಕಾಫಿ ಜ್ಯೂಸ್ ಎಂಕಾತ್ ಮಲ್ಲ ಇಷ್ಟ ಆತಜಿ ನಿಕ್ಲೆ ಟ್ರೈ ಮಾಡ್ಬಿಳೆ ತುಲೆ 30 ರೂಪಾಯಿ ನಮ್ಮ ಸೆಕೆಂಡ್ ಜ್ಯೂಸ್ ಪರದಾಂಡ್ ಎಂಕಾತ್ ಮಲ್ಲ ಇಷ್ಟ ಇಜ್ಜಿ ಎಂಕಾತ್ ಮಲ್ಲ ಕಾಫಿ ಇಷ್ಟ ಇಜ್ಜಿ ಮೂಜಿನ ಜ್ಯೂಸ್ ಪೋಪಂಡ ನಿಕ್ಕೆ ತುಲೆ ನಿಕ್ಲೆ ಪೂರ ಪರದು ಲಿಚ್ಚಿ ಬಂಡ ಜ್ಯೂಸ್ ನೆಕ್ 7 ರೂಪಾಯಿ ಬರ್ಪುಂಡ 10 ರೂಪಾಯಿ ದಡ್ಡೆ ಜ್ಯೂಸ್ ನೆಕ್ ಒಂಜಿ ಸ್ಟ್ರಾ ಕೊರ್ಪೆರ್ ಅವು ದೆತ್ತು ನೀರು ಮಾಡ್ತೇವೆ ನಮ್ಮ ಸ್ಕ್ರೂ ಡ್ರೈ ಉಂಡು ಐನೊಟ್ಟೆ ಹಾಕುವ ಯಾವ ಟೈಪ್ ಯಾ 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 ಒಟ್ಟೆ ಅಂತ ಗ್ಲಾಸ್ ಮೈಕು ಗೈಸ್ 10 ರೂಪಾಯಿ ಈತಿ ಸರಿ ತೊಳಿ ಕಾಫಿ ಹಿಡಿದು ಜಾಸ್ತಿ ಇಕ್ಕಿಟ್ಟು ಎಂಚೊಂಡು ತೂಕ ಒಂದು ಪರದುತ್ತೆ ಎಡ್ಡೆ ಜ್ಯೂಸ್ ಒಂದು ಎಡ್ಡೆ ಜ್ಯೂಸು 10 ರೂಪಾಯಿಗೆ ಅಸಲಾಪನ ಜ್ಯೂಸು ಮೂಜಿನ ಜ್ಯೂಸ್ ಎಡ್ಡೆ ಉಂಡು ಅಂಚನೆ ಮೂಜಿ ಜ್ಯೂಸ್ ಬರದಂಡು ನಾನು ರಡ್ಡು ಜ್ಯೂಸ್ ಉಂಡು ರಡ್ಡು ಜ್ಯೂಸ್ ಹೋಗು ಬಂಡ ಒಂಜಿ 7up ಜ್ಯೂಸ್ ನಿಕ್ಲೆ ಪೂರ ಬರದು ಬರ ನೀನ್ ಸೈಡ್ ಇದಿರ್ಕ 7up ಜ್ಯೂಸ್ ಐದಕ್ಕೂ ನಮ್ಮ ಬಿಂದು ಕಂಪಿಂದ ಜೀರಾ ಜ್ಯೂಸ್ ಸರಿಯ ತುಲೆ ಜೀರಾ ಅಡ್ಡಿಪೊಳಿನ ಜ್ಯೂಸ್ ಒಂಜಿ ಕಿಡಲೈನ ಜ್ಯೂಸ್ ಒಂದು ನಿಕ್ಲೆ ಬರದು ಬರ ನಿಕ್ 10 ರೂಪಾಯಿ ಬಿಡು ಅಂಚನೆ ಈ ವಿಡಿಯೋಸ್ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಾಮೆಂಟ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ ಅಂಚನೆ ನಮ್ಮ ಗುಜ್ಜಿರಿ ಮಾರ್ತಿಜ ಆ ಗುಜ್ಜಿರಿ ಮಾರ್ನ ವಿಡಿಯೋ ನೆಕ್ಸ್ಟ್ ಅಪ್ಲೋಡ್ ಮಾಡ್ಬೆ ಆಡೋಟ ಪೂರ ಎಲ್ಲ ಬಿಡ್ಬೇಡೊಂದು ಈ ಜ್ಯೂಸ್ ಟೇಸ್ಟ್ ಮಾಡ್ತಾರೆ ಎಂಚಿತ್ರ ಮಾಡ ಅಡ್ಡಿಪೊಳಿ ಆಯ್ತದೆ ಇತ್ತೆ ಬರ್ಸಲ ಬರ್ಸಲ ದುಂಬಳ ಒಂಜಿನ ಬರ್ಸ ಒಂಜಿನ ದುಂಬು ಕೋಡ ಮಧ್ಯಾಹ್ನ ಚೂರು ಪಂಡಿತದೆ ಅಂಚನೆ ನಿಕ್ಲೆ ನೆಟ್ಟು ಹೋಗುವಂತ ಜ್ಯೂಸ್ ನಿಕ್ಲೆ ಪರ್ತಾ ಮಾಡೋದು ಕಮೆಂಟ್ ಮಾಡ್ಬಿಡಿ ಆಡೋಟ ಪೂರ ಎಲ್ಲ ಬಿಡ್ಬೇಡೊಂದು ಈ ಎಲ್ಲದಕ್ಕ ಗೈಸ್ ಆದ್ರೆ ನೆಗೆಟಿವ್ ಆಡು ಪಾಸಿಟಿವ್ ಆಡು ಕಮೆಂಟ್ ಮಾಡ್ಬಿಡಿ ಆಡೋಟ ಪೂರ ನಮ್ಮ ತುಳುನಾಡ ತಕ್ಲೆ ಪೂರ ಬಿಡ್ಬೇಡೊಂದು ಎಲ್ಲದಕ್ಕ ಗೈಸ್.